ಕುಶಾಲಾಕ್ಷಿ ಕಣ್ವತೀರ್ಥ ಮೆರೆನ ಪ್ರತಿಯೊಂಜಿ ಬರವುಲ ಪಣಿಮುತ್ತುಲೆ. ನಮ್ಮ ಉಲೈ ಪೊರ್ತುತೂತು ಪುಟ್ಟಿನ ಪಾತ್ರೊಲೆನ್ ಪೆಜ್ಜೊಂದು ಆರು ಅಚ್ಚರದ ಮಾಲೆ ಸುರಿನಗ ಉದಿತಿ ವಸಂತಿನ ಬದ್ಕದ ಎಸಲು ಎಸಲ್ಡ್ ಎನ್ನ ಸುತ್ತೊರ್ಮೆದ ನೆಂಪುಲುಂಡು. ಸತ್ಯದ ತಿಗಲಿಗೆ ಗುದ್ದಿನ ಬೇನೆ ಉಂಡು. ಬಂಜಿದ ನಂಜಿಗೆ ಕಾಲು ಕೊರ್ಪುನ ಉತ್ತರ ಉಂಡು. ನೆತ್ತಿರು ಬೆಗೆರಾವೊಂದು ಬುಲಿವುನ ಒಂಜೊಂಜಿ ಪಾತ್ರೊಲ ತುಲಿಪುದ ಬಾಕಿಲು ಬುಟ್ಟೊಂದು ನಮನು ಆಲೋಚನೆದ ಬೈಲ್ಡ್ ಬುಡ್ತೇರುಂಡು. ಪರಪೋಕುದ ಪೊರ್ಲುನು ಕಣ್ಣೆದುರು ಚಾತುರ್ಪುಡು ಕಟ್ಟಾವೊಂದು ಬರ್ಪಿ ಏಸಲು ಕಾದಂಬರಿತ ಚಾವಡಿಡು ಸೊರೊಲಕ್ಕಾವೊಂದುಂಡು. ಈಚಾರಲೆಗ್ ಮತ್ತರ್ಮೆ ಕೊರ್ದು ಇರ್ಲು ಪಗೆಲ್ದ ಸೂಟು ಪೊತ್ತೊಂದು ತೆಲ್ತ್ ತೆಗ್ಲಿ ಬುಲೆನು ಓದುನನೆ ಒಂಜಿ ಗೌಜಿ ಉಡಲುಗೊಂಜಿ ತಲ್ಮೆನದ ಪರವು. ಕುಶಾಲಾಕ್ಷಿ ಕಣ್ವತೀರ್ಥ ಮೆರೆನ ಪಣಿಯಾಡಿ ಪ್ರಶಸ್ತಿಗೆಂದಿನ ಕಡಲಮುತ್ತು ಕಾದಂಬರಿಕ್ ಸ್ವರ ಆವೊಂದುಲ್ಲ. ನೇಸರ ದೇವೇರು ಪಡ್ಡಾಯಿದಂಗೇರು ಬಾನಜಾಳ್ಡ್ ಕೆಂಪು ಕುರ್ದಿ ತೇತ್ತು ಕಡಲಪ್ಪೆ ಮಗನ ತರ್ಕ್ ಪತ್ತರೆ ಕಾತೊಂದುಲ್ಲಲು. ಕಡಲ ಸೆರೆಕುಲು ಪಗೆಲಿಡೀ ಪೊಯ್ಯದ ತಂಡನು ಅರ್ಧ ಅರ್ಧದ ಬಚ್ಚಿದ ಸೋತು ಪೊಯ್ಯಲಕ್ಕ ತೋಜೊಂದುಂಡು. ಆ ಏರ್ತದ ಬಿರ್ದ ಸೆರೆಕುಲು ಜಪ್ಪೆಲ್ಗ್ ತರೆಕಂತ ಪಾಡ್ದ. ಸೆರೆತ ಮುಡಿಪುಡು ನರವೊಟ್ಟೆ ಓರಿ ಕುದುರೆ ದಿಂಜುಲು ಬಲಿತೊಂದುಲ್ಲ. ಐತ ಪೆರಿಪೊತ್ತೊಂದು ಕಡಲಾವೆಲು ಅಂಚಿಂಚಿ ಲಾಗದಿ ಒಂದುಲ್ಲ. ಸೆರೆ ಮಿತ್ತು ಬನ್ನಗ ಪೋಡಿದು ದೂರ ಬಲ್ತಂಡ ಸೆರೆ ಪಿರ ಜಪ್ಪುನಗ ಕುಡ ಪಾರ್ಪರೊಂದುಲ್ಲ. ಪೊಯ್ಯದ ಮಿತ್ತು ಉರಿದೆಂಜಿಲೆನ ಗೊಬ್ಬೆ ಬೇತೆ. ಕುಂಭಕಾರನು ಊರೊಂದು ಒಂಜಿ ಮಾಟೆಡ್ ಪೊಗ್ಗುದು ಕುಡಂಜಿ ಮಾಟೆಡ್ ಪಿದಡುನಿ. ಐನು ಪತ್ತೆರೆಗಾದು ನಾಯಿಲೆನಲಾಗ ಮಾಟೆನು ಬೊಕ್ಕು ಬೊಕ್ಕುದು ಪೊಯ್ಯನೊಯ್ತು ಪಾಡ್ನಗ ಪನಿ ದೂರದ ಮಾಟೆಡ್ ಪಿದಡುನ ಉರಿದೆಂಜಿದ ಕೋಮಟಿಗೆದ ಗೊಬ್ಬು. ಬೈಯಾನಗ ಬಿಂದ್ರ ಕೈಪೆರೆ ಕಜನೆ ಅರಾದು ಕೊನೆಯರೆ ಬಟ್ಟಿ ಪತ್ತೊಂದು ಬೈದಿನ ಪುಂಜನಕ್ಲು. ಅಕ್ಲನ ಬೆರಿಯೆ ಬೈದಿನ ಜೋಕ್ಲೆನ ಗುಪ್ಪಿಗೂಡುದ ಗೊಬ್ಬು ಕಡಲ ಬರಿಕೊಂಜಿ ಜೀವಕಲೆ ತಿಂಜಾದಂಡು. ಚೌಕದ ಪಾಡಿಡುವಂತೊಂದು ಜೀವಕಲೆ ತಾಂತಿ ಕಣ್ಣಡು ಕಡಲ್ನೆ ತೂವೊಂದುಲ್ಲಲು ವಸಂತಿ. ಇತ್ತೆ ಅಲೆ ತರಿಟ್ಟು ಇನಿಮುಟ್ಟ ನಡತಿನ ಕತೆಕುಲು ಏರ್ತದ ಕಡಲ ಸೆರೆತಲಕ್ಕ ಉರ್ಕುರ್ಕುದು ಬರೊಂದುಂಡು. ಕರಿಯಣ್ಣೆ ಕಡಲ ಬರಿತ ಮೀನು ಪತ್ತುನ ಭೂವಿಲನ ಕೂಟಡು ಹಿರಿಯಾರು. ಕಣಿಸೀರ್ತು ಕಡಲ ಬರಿಟ್ಟು ಅರಣನೇ ಕಾರ್ಬಾರು. ನಾಲು ಓಡ 14 ಜನ ಬೆನ್ಪಾಟುಗು. ಸಪೂರ ಉದ್ದದ ಜೀವ, ಬಾನತೂಪುನ ಮೀಸೆ, ತರಟೊಂಜಿ ಮುಂಡಾಸು, ಸೊಂಟೊಡೊಂಜಿ ತುಂಡು ಚೌಕ ತುತುದು ಬಚ್ಚಿರೆ ಅಗ್ಯೊಂದು ಬತ್ತೆರಂಡ ಕೊಲ್ಲುದಿತ್ತಿನಕುಲು ಲಕ್ಕುದಂತುವೇರು. ಸಾನತಡೆ ಪೂಂಡಲ ಅರೆಗೊಂಜಿ ಮಲ್ಲ ಮಾನಾದಿಗಿದ ಮನೆ ದೀಪೇರು. ಕಡಲ ಭರಿತ ಪಾಡಿಡು ಔಲೌಲು ಮಡಲ್ದ ಚಾಪೆಡು ಕುಲ್ಲೊಂದು ಬಲೆತ ಕಣ್ಣಿ ಕಡಿದಿನೇನು ಪುಲ್ಲುಂದುಲ್ಲೇರು ವಾಡಡು ಬೆನ್ಪುನ ಚವಣೇರು. ಆತನಗ ಕರಿಯಣ್ಣಿ ಅಡೆಬತ್ತೇರು. ದಾನ ಚವಣೆರ ಈ ಸರ್ತಿಲ ಬಲೆಕ್ ಪೊಲ್ಲ ಕಟ್ಟಪಾಡದೆ ಸುತಾರ್ಪುನ ಅಂದಾಜ ಐಕ್ 2 ವರ್ಷ ಆಂಡತ್ತ ನನ ನಿಕ್ಲನ ಪೊಲ್ಲ ಕಟ್ಟದಲ್ಲ ನಡಪಂದು ಪೊಸಬಲೆಕ್ ಬಕ್ಕದ ಬಿತ್ತು ಪಾಡೋಡು. ಧಾನ ಮಣಿ ಪೂಜಾರು ಓ ಧೂಮ ನೀ ಎಂದು ಚಲ್ನ ಅರೆನ ಸೊರಕೆನ್ನಗ ಬಲೆ ಪೊಲ್ಲುನ ಅಡೇಗೆ ಉಂತಾದು ಧೂಮಣ್ಣೆ ಮೆಲ್ಲ ಚಾಪಿಡ್ದು ಪಿದೈ ಪಿದಡಿಯರು. ಓ ಕಚ್ಚ ಈ ಬಲೆ ನಲ್ಲ ಬಾಲ್ತರ ಬರೊಂದು ಪನಿಯರೆ ಆಪುಜಿ. ಈ ಸರ್ತಿ ಪೊಸ ಬಲೆತ ಅಂದಾಜಿ ಮಲ್ಪೊಡಾಪುಂಡೊಂದು ಮೆಲ್ಲ ಬೆರಿ ಮುಡುಕುದು ಪನೊಂದು ಬತ್ತೇರು. ಅರೆನ ಪಿರವುಡುದೆ ಒರಿ ಒರಿಯನೇ ಚಾಪಿಡ್ದು ಪಿದೈ ಬತ್ತೇರು. ಇತ್ತೆ ಮಾತಿರ್ಲ ಕರಿಯಣ್ಣನ ಸುತ್ತ ಸೇರಿಯರು. ಏರಾವರಿ ಕಡಲ್ಡು ಅಡೆದಿನ ಮರತ್ತ ಕುತ್ತಿನೊಂಜಿ ಕಣತದು ಕರಿಯಣ್ಣಗ ಕುಲ್ಲರೆ ಪೀಂಕಂದಡಿக்கு ದಿಯೇ. ಕರಿಯಣ್ಣೆ ಐಟು ಕುಲ್ಲಿಯರು. ಬಾಕಿದಕ್ಲು ಪೊಯ್ಯೇಡು ಚಪಕ್ಕ ಕುಕ್ಕರ ಕುಲ್ಲಿಯರು. ನನ ಮಾತರ್ಲ ಕರಿಯಣ್ಣನ ಪಾತೆರೆಗೂ ಕೊಂಡೆ ಕಿಬಿ ಮಲ್ತು ಕಾತೊಂದುಲ್ಲೇರು. ಈ ಒಡು ಪಗ್ಗುಡು ನಮ್ಮ ನಮ್ಮಿಂಚಿ ಭಗವತಿಗೆ ನಡುದಿ ಉಂಡು. ಐಡು ತುಂಬು ಬಲತ ಬೇಲೆ ಮುಗಿಯೋಡು. ಕರಿಯಣ್ಣೆ ಪನ್ನಗ ಅಂದಂದೊಂದು ಮಾತಿರ್ಲ ತರೆ ಆಡವೇರು. ಅಂಚಾಂಡ ತೋಡುದಾಯರ್ದ ಕುಂಜಿ ಮೂಳ್ಯಡ ಸುಗ್ಗಿ ಕೊಯ್ದಾಯನೆ ಬಕ್ಕ ಬಿತ್ತರೆ ಕಂಡ ಖೇಣಿಗೆ ನೋಡು. ಬೇಸದ ಮುಗಿಯರನಗ ಬಕ್ಕದ ಬೇಲೆ ಅಂಡ ಬೊಕ್ಕ ಮರಿಯರಡು ಕಡಲ ಬೆನ್ಪಾಟ ಕಮ್ಮಿ ಆಯ್ನಪಗ ಬಲೆ ಪೊಲ್ಲದು ಸಜ್ಜಿ ಮಲ್ಪುಗ ದಾನೆ ಆವಂದ ಒಂದೊಂಚಿ ಕರಿಯಣ್ಣನ ಕಣ್ಕಟ್ಟದ ಕೇನ್ಪಂಡ ದಯಪಂಡ ಅರೆ ಗೊತ್ತುಂಡು ಅರೆ ಪಾತಿರಗ ಇರ್ಲ ದುಸ್ರಪನ ಇರಂದು. ಕಡಲ ಬರಿಟ್ಟು ರಡ್ಡು ಮಾಡದ ಮಡಲ ಒಯ್ಯಪ್ರಡೊಪ್ಪನ ಲೀಲಕ್ಕಗೆ ಊರಿಮಗೆ ಸೇನೆ ಕಂಡನಿ 4 ವರ್ಷಗದುಂಬು ಮರಿಯಲದ ಭೀಪುದ ಬೆನ್ಪಾಟದ ಪೊರ್ತುಗು ಕಡಲ್ಗೆ ಜೀವ ಸಂದಾದೆ. ಲೀಲಕ್ಕ ಮಗನ ಪತ್ತೊಂದು ಒಯ್ಯಪ್ರಡು ಥಿನಾನು ಕೊಂದೊಲ್ಲಲು. ಸೀನೈತೆ ಮೀಸೆ ತೆಗ್ಲೊಂದುಪ್ಪುನ ಲತ್ತು ಚವಣಿ ಮೀಯ ಕೈಯ ಒಡ್ಡರಾದು ತೂಪಿನಗ್ಲೆಗ್ ಕುಡೋರ ನನವರ ತೂಪಾವನ ದಿಕ್ಕಿ ಕರಿಯಣ್ಣನ ವಾಡಡೆ ಬೆನಿಯರೆ ಪೋಪುನಿ ವಾಡ ನೂಕುನಗ ದಂಡಗ್ ಪುಗೆಲ್ ಕೊರ್ಪುನಿ ಕಡಲ್ಡು ವಾಡ ಒಚ್ಚಿನಗ ಚುಕ್ಕು ಪತ್ತುನಿ ಪಾಯ ಉಂತಾವನಿ ಪಾಯಿದ ಬಲ್ಲು ಬಿಗಿಪುನಿ ಇಂಚ ಧನಿಕೆದ ಮಾತ ಬೇಲೆಗಳ ಸೇನೆ ಬಿರ್ಸಿ. ಲೀಲಕ್ಕಲ ಮಣಿಪಂದ ನಾರತ್ತು ಕಡಲ ಬರಿಟ್ಟು ವಾಡ ಕರೆ ಆನಗನೆ ಪುಡೈಪತ್ತೊಂದು ಪೋದು ಮೀನು ವಾರಾನಗ ವಾರುಗುಂತುದು ಮೀನು ತಿತ್ತೊಂದು ಮುಡಾಯಿ ಕೊನದು ಮಾರನಾಳು. ಮುಡೈ ಪೂನಗ ಮೀನು ಕೊನಪುನ ಅಟ್ಟಣೆನೆ ಬೇತೆ ಮೊಲ್ಲ ಮುಡಿತಲೆ ಕಾಂತಿ ತಲಕೆದ ಪುಡೈಗ್ ಅಂಬಿ ಪೂಜಿದು ದುಂಬುಡು ನುಂಗಾದಿನ ಪುಡೈ ದೂರಡು ತೂನಗ ಅಟ್ಟೊಡು ಕರಿಪತ್ತಿನ ಮುಡಿತಲ ಕತ್ತೋಜುಂಡು. ಐತ ಅಡಿಕೊಂತೆ ಪರಕುಂಟದ ಮಡಿಕೆ ಒಂಜಂತರ ದಿಂಡ ಐತ ಮೇಲ್ಗ್ ಪಾಲಿನ ಬುಡುಪಾವೇರು. ಐತ ಮಿತ್ತು ನಾಲೈನು ಬಗೆತ ಮೀನು ದೀದು ಮೇಲ್ಗ್ ಪಾಲೆ ಮುಚ್ಚಿದು ತರೆಕ್ ದಿಂಡ ನಾಲಿ ಮೆದ್ಕಂದಿನಾತು ವಚನ. ಐನು ತುಂಬೊಂದು ಮುಡಾಯಿ ಪಿದಡಿಯರಂಡ ಸಾಧಾರಣ ಇಟ್ಟೆಲು ಪುತ್ತೂರು ಮುಟ್ಟಲ ನಡಪೆದೆರು. ವರ ಮುಡಾಯಿ ಪಿದಂಡ ಕುಡ ಪಿರಮಗರ್ದು ಪರಿಯರೆ 4 ದಿನ 5 ದಿನ ಆಪಣಲ ಉಂಡು. ಒರಲೀಲಕ್ಕ ಮೂಡಾಯಿ ಪುಡಾಯಿ ತುಂಬೊಂದು ಪಿದಡಿಯಲ್ನ ಮಂಜೇಸರ ಬಡಜೆಡು ಬಯಲ್ ಜತದು ಪಾವುರುಡೆ ಅದು ಗೋಳಿದ ಪಡಪ್ಪು ಜತದು ಅನೇಕಲು ಮುಟ್ಟ ಎತ್ನಗ ಒಂತೆ ಮೀನ್ಲ ಖಾಲಿ ಆಪುಂಡು ತರೆತ ಮಿತ್ತದ ತಿನ್ನಲ ಕಮ್ಮಿ ಆಪುಂಡು. ನನ ಪಣಿ ಬೀಸ ನಡತಂಡ ಉಕ್ಕಡಡು ಇಟ್ಟೆಲಿಗೆ ಪೋಪುನ ಸರ್ಕಾರದ ಕೆಂಪು ಪಸ ತಿಕ್ಕೊಂಡು ಐಟು ಕುಲ್ಲೊಂದು ಇಟ್ಟೆಳ್ಳು ಜತದು ಸೀದ ಪೋಪುನು ಸಿಸಿಲಿ ಬಾಯಿನ ಇಲ್ಲಡೆ. ಆತಾನಗ ಪುರ್ತು ಕಂತೆರಳಾಪುಂಡು ಪುಡ ಹಿಡಿತಿನ ಮೀನು ಪಣಿ ಕುಮೆತೆಲೆ ಕಮ್ಮೆನ ಲಕ್ಕುಂಡು. ಭಟ್ಟಿಡಿತಿನ ಮೀಂದ ನೀರಿನ ಬಾಯಿನ ಬಸಳೆ ದೊಂಪದ ಮುದೆಲ್ಗೆ ದಂಗಾದು ಅಮೆದಿನ ಅಂಗಡಿ ಹಿಡಿದು ಬನ್ನಗನೆ ಪತ್ತೊಂದು ಬೈದಿನ ರೆಡ್ ಸೇರು ಉಪ್ಪುನು ಮೀನ್ಗೆ ಬೆರಾದು ಮೇಲ್ಗೊಂತೆ ದಪ್ಪೊಡೆ ಉಪ್ಪು ಬಿರ್ಕದು ಎಡ್ಡೆ ಒದುದು ಪಾಲೆ ಮುಚ್ಚಿದು ಕೊಟ್ಟೆಡೆ ದೀದಾನಗ ಸಿಸಿಲೆ ಬಾಯಿ ಕಾಯಿ ಕಜಿಪು ನೀರು ಮೈ ಪೆರೆ ಪೋಯಿನಾರು ಬರ್ಪೆರು. ಓ ಲೀಲಕ್ಕ ಎಕಡೆ ಬತ್ತನೆಯ ದಾದ ಮೀನ್ ಕೊಂಡು ಬೈದ ಎನ್ನ ಪೊರ್ಬುಲು ಮುರಣಿಡ್ದಿಂಚಿ ಮೀನ್ದ ಲೀಲದಾನೆ ತೋಜ್ಜಲಂದು ಪಣಂದೆ ಎತ್ತಂಡ್ಯ ಇನಿ ಒಂಜಿ ಕಮ್ಮೆಣದ ಕಜಿಪ್ಪಲ್ಪುಗ ಪನೊಂದು ಬನ್ನಗ ಲೀಲ ಪನ್ಪಲು ಬಂಗುಡೆ ತಿನ್ನ ಕಾಲಿಯಾಂಡು ನಿಕ್ಕು ಪಂಡದು 4 ಪಾಲೆದಡಿಟ್ಟು ದೆಂಗ ಅದು ಕಾಣದೆ ಪನೊಂದು 4 ಬಂಗುಡೆ ಪತ್ತೊಂದು ಬಾಯಿನ ಬೆರಿಯೇ ಅಡಪಿಲ್ಲಗ ಪೋಪಲು. ಆನಿ ರಾತ್ರೆ ಲೀಲಕ್ಕ ಬಾಯಿನ ಇಲ್ಲಡೆ ಕೊಲ್ಲುನಿ ಇರುವೆರ್ಲ ಸೇಡ್ದು ಬಂಗುಡೆ ಕಜಿಪು ಮಂತಾನಗ ಕಂಗುಗು ಮರ್ದು ಪುಡಿಯರೆ ಪೋತಿನ ಜಪ್ರಿ ಪೊರ್ಬುಲ್ಲ ಬತ್ತೇರು ಕೋಲು ಕಾರುಗು ಕುಂಟು ಸುಂದೊಂದೇರು. ನೇನು ತುಯಿನ ಬಾಯಿಗೆ ಲೋಕನೇಂಚಿ ಓ ಮುಜೆ ದೇಜ ಕಾಲೆ ಧಾಲೆರ ತುಕ್ಕಾಪನೊಂದು ಪೊರ್ಬುನ ಕಾರುಗು ಸುಂದಿನ ಕುಂಟುನು ತೂಪಲು. ದಾಲ ಗಿಜ್ಜಿ ಮಾರೈದೆ ತೋಟಡು ಒಂಜಿ ಕಣೆ ಮುಳ್ಳುವರಿಸಿನಿ ಈ ದಾಯಿ ಬೊಬ್ಬೆ ದೀಪಾಪನೊಂದು ಭೈರಸ್ ಪುಗೆಲ್ಗೆ ಪಾಡೊಂದು ಬೆಂದ್ರೊಟ್ಟೆದಂಚಿ ಪೋಯಿ ಪೋನಗ ಲೀಲ ಯಾಪ ಬತ್ತಿನಿ ಮೀಂದಾಲ ಕಣದನ ಪಣೊಂದೆ ಪೋಯಿ. ಲೀಲ ಬಂಗುಡೆ ಕಣದೆ ಪೊರ್ಬುಲೆ ಅಂದ ಪನ್ನಗ ಪೊರ್ಬುಲು ಭಾರೀ ಕುಸಿಟ್ಟು ಬೇಗ ಬೇಗ ಮೀದು ಬತ್ತೇರು. ಬಾಯಿ ಅರಣ ರಡ್ಡು ಜೋಕ್ಲೇನು ಮೀಪಾದ ಕಣತದು ಅಕಲಿಗೆ ಒಣಸು ಕುರಿತು ಜಪುಡಾಯರು. ಇತ್ತೆ ಅಂಗಡಿದಂಚಿ ಪೋಯಿನ ಪೊರ್ಬುಲು ಸೊಂಟಡು ಅರ್ಧ ಕುಪ್ಪಿ ಕಂಟ್ರಿ ಪೊತೊಂದು ಬತ್ತೇರು. ಲೀಲ ಸಿಸಿಲಿ ಬೊಕ್ಕ ಪೊರ್ಬುಲು ಒಂಜೊಂಜಿ ತಕ್ಕಣ ಕಂಟ್ರಿ ಪಾಡೊಂದು ಆ ಒಂದು ಸುಖ ಕಷ್ಟ ಪಾತಿರೊಂದು ಒಣಸು ಮಲ್ತು ಚೆತ್ತೇರು. ಸಿಸಿಲಿ ಬಾಯಿ ಪುಲ್ಯಕ್ಕಲಕ್ಕೆ ಲಕ್ಕದು ಮಲ್ಲಿಗೆ ಕೊಯ್ಯರೆಂದು ಒಲಿಕುರುವೆ ಪತೊಂದು ಪಿದಾಡ್ನಗ ಪೊರ್ಬುಲೆನ ಕಂಬುಲಿ ಒಯ್ತೊಂದೇ ಪೋಯಲು. ಲಕ್ಲೇ ಒಂತೆ ಮುಗ್ಗೆ ಕೊಯ್ಯರೆ ಬರಿಯರ ಪೂಜೆಂದು ಮುಣು ಮುಣು ಪೊಣೊಂದು ಪಿದಾಡ್ನಗ ಪೊರ್ಬು ಈ ಪೋಲಯ ಯಾನು ಬರ್ಪೆ ಪನೊಂದು ಅಡೇಗೆ ಕೊಟ್ಕ ಒಯ್ತು ಜೊತೆ. ಲೀಲಕ್ಕಲ ಲಕ್ಕಿಯಲು ಯಾನ್ ನನ್ನ ಪಿದಾಡುವೆ ನನ್ನ ಒರಿದಿನ ಮೀನು ಪುತ್ತೂರು ಮುಟ್ಟ ಎತ್ನಗ ಮಾರ್ದು ಮುಗಿತೆಂಡ ಇನ್ನು ಇರ್ಲು ಪಾತುಮ್ಮ ಬೇರೆದಿನವಳು ತಡೆದು ಎಲ್ಲ ಪುಲ್ಪುದ ಕೆಂಪು ಬಸ್ ಪತ್ತುವೆ. ಐಟ್ ಸೀದ ಮಂಜೇಶ್ವರಕ್ಕೆ ಪೋಯಂಡ ಬೊಕ್ಕ ಒಂಜಿ ವಾರ ಕರಿದೇ ಬರ್ಪುನಿ ಪಂಡಲು. ಅಂಚಾಂಡ ಒಂಜಿ ಸಿಂಗಲ್ ಕಣ್ಣಚಾದಿದು ಬರೋನ್ಲಿಲ್ಲ ಬೊಕ್ಕ ಪಿದಡು ಯಾನು ಪೋಪೆ ಬೊಕ್ಕ ಬೊಲಿಕೆ ಬೂರಿ ಬೊಕ್ಕ ಮುಗುರು ಕೊಯ್ಯರೆ ಬಂಗಾಪುಂಡು ಪೂರ ಎನ್ನ ವರ್ತಿನ ಕೈಟೆ ಆವಡ್ತುಲ ಈ ಪೊರ್ಬುತುಲ ನಲ್ಲ ಮೆದ್ಕುಲಕ್ಕ ತೋಚಿ ಪನೊಂದು ಬಾಯಿ ಬಿತ್ತಲ್ದಂಚಿ ಪೋಯಲು. ಚಾಮಂತ್ ನಿಕ್ಲೆಗಲ ದೀಪೆ ಜೋಕುಲ್ಲಕ್ಕಿ ಬೊಕ್ಕ ಬೆಚ್ಚಮಂತ್ ಪರ್ಲೆ ಪಣಂದು ಲೀಲಾ ಅಡ್ಪಿಲ್ಲಡೆ ಪೋಪಾಲ. ಅಡ್ಪಿಲ್ಲಡೆ ಬಾಜನದ ತಟಪಟ ಕೇನಡು ಬಾಯಿ ಬಿತ್ತಲ್ದಂಚಿ ಎತ್ತೆರಾಂಡ್ ಪೊರ್ಬು ಮೆಲ್ಲಲಕ್ಕುವೆ. ಜೋಕುಲು ನನಲ ಬೊಲ್ಪುದ ಸಭೆ ನಿತ್ರೆಡುಲ್ಲ. ಪೊರ್ಬು ಸೀದಾ ಅಡ್ಪಿಲ್ಲಡೆ ಪೋಪೆ. ಲೀಲಾ ಎಂಕ್ಲ ಒಂಜಿ ತಕ್ಕಣ ಚಾ ಕೊರ್ಲಯ ಪನೊಂದು ಲೀಲನ ಮುಟ್ಟ ಪೋಪೆ. ಲೀಲಾ ಪನಿ ಅಖರ ಪೋಪಲು. ಒಂಜಿ ಗಿಲಸುಗ ಕಣ್ಣ ಚಾ ಮೈತದು ಪೊರ್ಬುಗು ಕೊರ್ನಗ ಪೊರ್ಬು ಲೀಲನ ಕೈನು ಪತದು ಮುಟ್ಟ ವೈಪುವೆ. ಲೀಲಾ ಆಯನ ಕೈ ಹಿಡ್ದು ರುಂಬುದು ಪಿದೈ ಬರ್ಪಲು. ಪೊರ್ಬುಲೆ ಈರೆನ ಈ ಬುದ್ಧಿ ಏನಡ ತೋಜಾವುನ ಬೊಡ್ಚಿ ಇತ್ತೆ ಬಾಯಿಲ್ಲೆಪ್ಪೆ ಜಾಗ್ರತೆ ಪಂಡದು ಗಟ್ಟಿಡು ಪಂಡಲು. ಪೊರ್ಬು ಅಡೇಗೆ ಅಸ್ಕದು ಪೋಯಿ. ಮೊಕ್ಲೆನ ತುಂಡೆಗು ಜೋಕುಲು ಕುಸು ಕುಸು ಮುರಲೆರೆ ಸುರುಮಲ್ತ. ಲೀಲಾ ಕೂಪಡು ಬೀಲ ತುಂಕಿನ ಹುಚ್ಚುದಲಕ್ಕ ಸುಯಿಂತೊಂದುಲ್ಲಲು. ರಪ ರಪ ಕೊಟ್ಯಗ ಪೋದು ಮೀಂದ ಪುಡೈ ತರೆಕ್ ದೀದು ಜಾಲು ಜತದು ಮೊರಂಪಾಯಿ ತಡಮೆ ಕಡಪುನಗ ಪೊರ್ಬು ಕೂಡ ಲೀಲನ ಕೈತಡೆ ಬನ್ನಗ ಲೀಲಗ್ ಪಿಸಿರು ಒಲ್ತು ಬೈದಂಡಾಧಾನ್ನ ಪುಡ ಹಿಡಿತಿನ ಪಾಲಿನ ಒಂಜಿ ಕೈಟು ಒಯ್ತು ದೆತದು ಪೊರ್ಬುನ ಮುಸುಂಟುಗು ಪಟಪಟ ಅಂದು ನಾಲು ಉಡುಪಲು. ನನ ಮೂಲು ಎಚ್ಚ ಪೊರ್ತು ಅಂತನ ಸರಿಯತ್ತಂದು ಬೀಸ ಬೀಸ ಮುಟ್ಟು ಜತದು ಪಡ್ಪುದಂಚಿ ಬತ್ತಲು. ಅಲ್ತೆ ಓ ಬಾಯೆ ಯಾನು ಬರ್ಪೆ ನಾಯುಲು ಮತ ಮೀಂದ ಕಮ್ಮೆನಗ ಬೆರಿಯೇ ಬರ್ಪ ಈವರ ಇಂಚಿ ಬಲಗೆ ಅಂದು ಗಟ್ಟಿ ಪನ್ಪಲು. ಮಲ್ಲಿಗೆ ಕೊಯ್ಪುನ ಬಾಯಮ್ಮ ಬತ್ತೆ ಬತ್ತೆ ಪನೊಂದು ಬನ್ನಗ ಲೀಲಾ ಸೀದಾ ತನ್ನೆ ತೋಡದ ಬರಿಯೇ ಮಿತ್ತು ಬಡ್ತದು ಕಟ್ಟಪುಣಿಯೇ ಪೋಯಲೆ. ಬಾಯಿ ಮೂಲದಾನೆಗಿನಿ ಭೂತವಸೆಯಾಯಲಕ್ಕ ಪೋವಂದುಲ್ಲಲೆಂದು ತೂದೆ ಬಾಕಿ. ಲೀಲಗಿನಿ ತರೆನೇ ಸರಿಚಿ ಬೈಲ್ಡಿ ನಡಪುನಗ ಮೀನು ಕೇಂಡಿನಕ್ಲೆಗೆ ಎಚ್ಚ ಪಾತರಂದ ಕೊರಿಯಲು. ಒಂದು ದಾಲ ಲೀಲಾ ಮುಡಾಯಿ ಬರ್ಪುನು ಸುರುವತ್ತು. ಮಾಮಿ ತೀರಿ ಬೊಕ್ಕ ಆಲೇ ಬರೊಂದುಲ್ಲಲು. ಓಲುಲ ಇಂಚಿನ ಗಂಡಾಂತರ ಎನಿ ಮುಟ್ಟ ಆತುಜಿ ನನ್ನ ಈತು ಪಂಡಲ ಪನಿ ಜಾಗ್ರತೆ ಬೋಡು. ಈ ಬೇರೆ ಉಂತಾಗನ ಪಂಡ ಮರಿಯಲಗ ಉನಿಯರೆ ಗತಿ ಚಾಂದಿಲ ಕಾವು. ಮೀನು ಮಾರಂಡ ತಿಕ್ಕುನ ಅರಿಯ ಭಾರ ಕೊನದು ಮರಿಯಲ ಪುಲ್ಯ ಮನ್ಪಿದಿನಿ. ಬೇರೆ ಉಂತಂಡ ದಾದ ಮಲ್ಪುನಿ ಮಗೆಸೀನಡ ದಾದಂದು ಪನ್ಪುನಿ ಒಂದುವೇ ಮಂಡೆಡು ತಿರುಗೊಂದುಂಡು. ಲೀಲಾ ನಡತ್ತು ನಡತ್ತು ಮಿತ್ತೊರಡೆ ಗುಡ್ಡೆ ಜಪನಗ ಪೊರ್ತು ಬಯ್ಯ ಬಂದು ಬತ್ತಂಡು. ಮೀನ್ಲ ಮುಗಿಯೊಂದು ಬೈದಂಡು. ಕತ್ತಲೆ ಆಯರೆ ತುಂಬು ಪುತ್ತೂರುದ ಪಾತು ಬೇರ್ದಿ ನಡೆ ಎತ್ತುಂಡ ಯಾವು ಪಂಡದು ನಡಪುನಗ ಓಲು ಇತ್ತನ ದನ್ನ 10 15 ಮಂಗನಕುಲು ಲೀಲನ ಪುಡೈದ ಮೇಲ್ಗೆಲಾಗಿಯ ಪುಡೈ ತರೆಡ್ದು ತಿರ್ತು ಬೋರುಂಡು. ಐಟಿತ್ತಿನ ಮೀನು ತಿರ್ತು ಧುರಿಂಡು. ಮೀನು ಮಾರ್ದು ತಿಕ್ಕಿನ ಅರಿತ ಪೊದಿಕಿನ ಮಂಗನಕುಲು ಒಯ್ತ ಪತ್ತ ಬೂರ್ದು ಅರಿ ಪೂರ ಇಂಡಿ ಪಾರಾಯ್ಲಕ್ಕಾಂಡು. ಲೀಲಾ ಒಪ್ಪ ಈರಾಂಡ್ಲವರ ಬಲೆ ಎಂದು ಬೊಬ್ಬೆ ಪಾಡಿಯಲು. ಅಲ್ಲಿನ ಬೊಬ್ಬೆ ಕೀನು ನಕಲು ಅವಳು ಏರ್ಲ ಇಜ್ಜಾಂಡು. ಜನಮಂದಿ ಇಜ್ಜಾಂದಿ ಸಾದಿಡು ಮಂಗೆರ್ಲೆನ ಕೈಟ್ ತಿಕ್ಕಲ ಬೂರಿನ ಲೀಲಾ ಜೋರು ಬಿಲಿಪುವಲು. ಓ ಅಪ್ಪೆ ಭಗವತಿಯೇ, ಈ ಕಾಪುಡು ಪಂಡದ ತನ್ನ ದೈವ ದೇವೆರನ ಲೆತ್ತಲು. ಮಂಗನಕಲು ಲೀಲಗಲ ಪರಂಕದು ಮುಂಗೈಟ್ ನೆತ್ತಿರು ಬತ್ತಂಡು. ಲೀಲಾ ಕಣ್ಣು ಕತ್ತಲೆ ಪೋಯ್ಲಕ್ಕಾದು ಅಡೇಗಿ ಬೂರಿಯಲು. ಲೀಲನು ಏರ ಪುಟ್ತು ಮೆಂತಿಲ ಕಾಂಡು ಪಕ್ಕ ಕಣ್ಣು ಬುಲಾದು ತೂಯಲು. ತೂಪಿನಿ ದಾದ ಪೊರ್ತು ಕಂತು ತಂಡು. ಪಕ್ಕಿಲು ಕಾರಿಗು ಸೇರೊಂದುಲ್ಲಾಂದ ಲೆತ್ತು ಪನೊಂದುಂಡು. ಬಾನ ಕಿವು ಪುಣ್ಯದ ರಂಗಾತಂಡು. ಇರಿಂಟಿ ಟಿರಿಟಿರಿ ಪನ್ಪುಂಡು. ಪುದಿಲ್ದ ಉಲೈ ಗೊಂಕುರು ಕಪ್ಪೆದ ಟೊರಟೊರ ದುಂಡೆ ಕೇನುಂಡು. ಕೈತಲು ಬುಲ್ದು ಏಷ್ಟಿ ಬುಲ್ದು ಪೈಚಾಮ ಪಾಡ್ದು ತರೆಕ್ ಟೊಪ್ಪಿ ರೀತಿನ ಒಂಜಿ ನರಮಾಣಿ ಉಂತುದುಂಡು. ಅಮ್ಮಲಕ್ಲೆ ದಾತಾಂಡೀರೇಗ್ ಪಂಡದು ಅಲೆಗ್ ಕೈ ಕೊರ್ದು ತಿರ್ತು ಕುಲ್ಲಾಯ್. ಲೀಲಾ ಮಂಗಿರ್ಲೆನ ಉಪದ್ರನ ಪಂಡಲು. ಪುಡೈ ಪಾಲೆ ಅರಿಪಾರು ಪೂರ ಎಂಟಿಪಾರಾದಿನ ತುನಕ ಅಲೆನ ಕಣ್ಣಡು ಕಣನೀರು ತಮಿಳಂಡು ದುಕ್ಕಿ ದುಕ್ಕಿದು ಬುಲ್ತಲು. ನನ ಎಲ್ಲೆ ಇಲ್ಲಡೆ ಪೋನಗ ಬಾಲೆ ಸೀನಿ ಪುಡೈ ತೂನಗ ದಾದಂದು ಪನ್ಪುನಿಯಪ್ಪ. ಈ ನಟದೊಂಬುಗೂ ನಡತು ನಡತು ಮಂತಿನ ಬೇರನು ಮಂಗರ್ಲೆನ ಸಾವು ಕರ್ತನೆಂದು ಮನಸ್ಸುಡೆ ಮಂಗಗ ಮುರಿಯದಿಯಲು. ಎದುರು ಅಂತೊಂದು ಪಾತಿರ್ನ ಜವನಡ, ಏರು ಮಗ ನಿನ್ನನ್ನು ಆ ದೇವಿರೇ ಕಡಪುರ್ನ ಇಡೆಗಂದು ಅಪ್ಪೆ ಭಗವತಿಗೆ ಕೈ ಮುಗಿಯಲು. ಯಾನು ಪುತ್ತೂರ್ದ ಕೋಯ ಬೇರಿನ ಮಗೆ ಮಾಣಿಗೆ ಕೊಟ್ಟೈ ಮಾರಿಯರೆ ಪೋದಿದ್ದೆ. ಅಂಚ ನಡತು ಪನ್ನಗ ಈರು ಪೂರ್ತಿನ ತೂಯೇ ಪಂಡೆ. ಇರಿಗದಾಲ ಆತ ಜತೆ ಬಲೆ ಇಲ್ಲಡೆ ಪೋಯಿ ಎಲ್ಲ ಬಲ್ಪುಗು ಪೋಲಿ ಪಂಡೆ. ಲೀಲಗಲ ಅವೇ ಪೋಡಿದ್ದೀನಿ. ಪೋಯಿನ ಜೀವ ಬತ್ತಿಲ ಕಾಂಡು ಆಣನ ಪಿರವಡೆ ಕಾಲಿಪುಡೈ ಪತ್ತೊಂದು ಬೀಸ ಬೀಸ ನಡತರು. ಎಡ್ಡೆ ಕತ್ತಲೆ ಅನಗ ಪುತ್ತೂರುಗು ಎತ್ತಿಯರು. ಕೋಯ ಬೇರಿನ ಇಲ್ಲದ ಜಾಲಗೆ ಎತ್ತನಗ ಲಾಟನ ಪತ್ತೊಂದು ಅಲಿಮ ಬ್ಯಾರದಿ ಪಿದೈ ಪತ್ತೇರು. ಎಂದುರ್ಲ ಮೋನೆ ಇತ್ರ ಲೇಟ್ ಆಯ್ತಲ್ಲೇ ಇದಾರಿ ಪಂಡದು ಲಾಟನು ಲೀಲನ ಮೋಣದಡೆ ಪತ್ತದು ಕೆಂಡಲು. ಲೀಲಾ ದುಕ್ಕಿ ದುಕ್ಕಿದು ನಡತಿ ಕಥೆನು ಪಂಡಲು. ಬ್ಯಾರ್ತಿ ಲೀಲನ ಉಲಾಯಿಲೆ ತಂದು ಪೋದು ಅರಿಯಡಿತ್ತಿನ ಬೇನೆದೆನ್ನದೆತ್ತದು ಲೀಲನ ಕೈಕ್ ಪೂಜುವಲು. ಕೊಯ್ಯ ಬೇರಿಡ ನಡತಿ ಸಂಗತಿ ಪಂಡಲು. ಲೀಲಗು ಪತ್ತಿರಿಲ ನುಂಗಿಯಲ್ ಬಲ್ಯಾಡ್ದರೆ ಸಲ ತಿನಿಯರೆ ಕುರಿಯರು. ಲೀಲನ ಬಡವೆ ಸೈತ್ಯಲಕ್ಕಾತಂಡು. ಕಾಂಡೆಡ್ದಿಂಚಿ ನಡತಿನ ಸಂಗತಿ ಅಲ್ಲಿನ ತರೆನೆ ತಿರ್ಕಾತಂಡು. ಬ್ಯಾರ್ದಿನ ಒತ್ತಾಯಗ ರಡ್ಡು ಪತ್ತಿರಿ ಕೊಡಂಚಿಗ ತಲ್ಯಲು. ಅಡೆಗೆ ಚಿನತ್ತ ಭರಿಟ್ಟು ಪುಲ್ಲುದ ಪಜ ಬುಡ್ಪಾದು ಜತ್ತಲು. ಕಣ್ಣುಗು ನಿದ್ರೆನೇ ಬೂರುಜಿ. ತರತ ಮೆತ್ತು ಮಲ್ಲ ಕಡ್ಪ ಕಲ್ಲು ತಿನ್ನಲಕ್ಕಾತಂಡು. ಆತೊಂಚಿ ತಿನ್ನ ನಿದ್ರೆ ಯಾಪ ಬತ್ತಂಡ ಗೊತ್ತುಜ್ಜಿ. ಪುಲ್ಯ ಕಲತ ಭಾಂಗದ ಸೊರಕೆನ್ನಗ ಎಚ್ಚರಿಗಾದ ದಿಡುಕ್ಕ ಲಕ್ಕದ ಕೊಲ್ಯಲು. ಉಲೈ ನಿಲ್ಕುತುನಗ ಅಲ್ಲಿ ಮಗ್ಗ ತರಿರ್ದು ಕಾರು ಮುಟ್ಟದ ಬೊಲ್ದು ದಿರಸು ಪಾಡದು ಬಜೆಟ್ ಕುಲ್ಲಂದು ನಿವಾಜ ಮಲ್ತೊಂದುಲ್ಲೇರು. ಅರೆನ ಕೈಟಿತ್ತಿನ ಮಣಿತ್ತ ಚಪತ ಮಾಲೆ ತಿರ್ಕೊಂದುಂಡು. ಲೀಲಾ ಮೆಲ್ಲ ತೆಮ್ಮಲತ್ತಲು. ಬ್ಯಾರ್ದಕ ಕೇನಂಡು ಅರ ಪಕ್ಕ ಪಕ್ಕ ಅರೆನ ಕಾಂಡದ ನಿಮಾಜ ಮುಗಿತದ ಪಿದೈ ಬತ್ತಿರು. ಯಾನು ನನ್ನ ಪಿದಡುವೆ ಮೆಲ್ಲ ಪಂಡಲು ಲೀಲಾ. ಮಲ್ಲ ಉಪಕಾರ ಮಲ್ತರು. ನನ್ನ ಯಾನು ಬಸುಕು ಪೋಡೊಂದುಲ್ಲೆ ಪಂಡದು ಅಡೇಗೆ ಉಂತಾವಲು. ಆತಾನಗ ಕೋಯ ಬೇರಿಲ ಮಗೆಲ ಪಿದೈ ಬತ್ತಿರು. ಮಗೆ ಮೂಸೆ ಪಂಡೆ ಅಬ್ಬಾ ಅರಡ ಬಸ್ಸುக்கு ಕಾಸುಲ ಉಪ್ಪಂದು. ಬಸ್ಸುಕು ಕಾಸು ಕೊರ್ಲೆ ಪನ್ನಗ ಕೋಯ ಬೇರಿ ಪೈಜಾಮದ ಕಿಸೆಡ್ದು 2 ರೂಪಾಯಿದ ಕೆಂಪು ನೋಟು ತೆತ್ತು ಕೊರಿಯರು. ಐನು ಸೆರಂಗ ಬುಡ್ಪಾದು ನಟ್ಟೊನ್ನಗ ಲೀಲನ ಕಣ್ಣಡು ನೀರು ಚಪ್ಪಂಡು. ಯಾನು ನನೋರ ಮೀನು ಕನತೆಂಡ ಇರೆಗ್ ಮೀನು ಕೊರ್ತು ಈ ಋಣನ ಸಂದಾವೆಂದು ಪನ್ಪಲು. ಕೋಯ ಬೇರಿ ಪಂಡೇರು ಬುಲ್ಪುಡ್ಚಮ್ಮ ನಮಕ್ ಅಲ್ಲ ಪೊಯ್ಕಲ ಕಮ್ಮಿ ಮಲ್ದುಜಿ. ಈದಾಲ ಬೇಜಾರು ಮಲ್ಪೊಚ್ಚಿ ಅಲ್ಲ ಪೂರಾ ಎಡ್ಡೆ ಮಲ್ಪುಂಡು ಪನೊಂದು ಗಟ್ಟ ಪೂಜೊಂದು ಉಲಾಯಿ ಪೋಯರು. ಲೀಲಾ ಪುಡೈದ ಕೈತಡೆ ಬನ್ನಗ ಐಟ 4 ಗಂಡ್ಕಾಯಿ ಒಂಜು ಕುಚ್ಚೆ 4 ತಾರಾಯಿ ಪೂರ ದಿಂಜಾದಿತ್ತೀರು. ಒಂದು ಹೇರ್ನ ಬೇಲೆಪ್ಪ ಅಂದು ಆಚಿರಡು ಬ್ಯಾಡ್ದಿನ ಮೋನೆ ತುನಗ ಬ್ಯಾಡ್ದಿನ ಮೋನೆಡು ಮುಗುರು ತಿಲಿಕೆ ಒಂದು ಎನ್ನ ಮಗೆ ಮೂಸಿನ ಬೇಲೆ ಪಂಡಲ. ಲೀಲಗು ದಾದ ಪನಡೊದ್ದೆ ನಾಲೈ ಮಗುರುಚಿ. ನಿಕ್ಲೇನೆ ಅಪ್ಪೆ ಭಗವತಿ ಎಡ್ಡೆ ಮಲ್ಪಡಂದು ಎನ್ನೊಂದು ಲೀಲಾ ಪಿದಡುವಲು. ಪುತ್ತೂರು ಪೇಂಟೆಡ್ ಕೆಂಪು ಬಸ್ ಪೋಂ ಪೋಂ ಪನೊಂದು ಪಿದಡರೆ ಅಟ್ಟಣೆ ಮಲ್ತೊಂದುಂಡು. ಲೀಲಾ ಬಸ್ಕ್ ಬರ್ತದ ಖಂಡಿತ ಭರಿತ ಸೀಟಿಟ್ಟುಕೊಳ್ಳುವಳು. ಬಸ್ ಪಿದಡಂಡು. ಲೀಲನ ತರಿಟ್ಟು ಮುರಣಿಡ್ದಿಂಚಿದ ಕತೆ ಸುಳಿತ್ತಲಕ್ಕ ತಿರುಗೆರೆಸುರಾಂಡು. ನನದಾದ ನನದಾದ ಲೀಲಗ್ ಬಸ್ ಬತ್ತದ ಮಂಜೇಸರಡು ಉಂತುದನನೇ ಗೊತ್ತುಚ್ಚಿ. ದಾನೆಕ್ಕ ಜಪ್ಪು ಜರ ಪನ್ನಗ ದಿಡುಕ್ಕಲಕ್ಕ್ಯಾಲ. ಪುಡೈನ ಮೆಲ್ಲ ಒಯ್ತದು ಮುಟ್ಟುದಡೆದೀದು ಸುರು ಚೆತ್ತಲ. ಬೊಕ್ಕ ಪುಡೈನ ಒಯ್ತು ತರೆಕದಿಯಲು. ಪೊಸಂಗಡಿದ ಗೇಟ್ ಕಡತದು ರೈಲ್ದ ಪಟ್ಟದ ಬರಿಯೇ ನಡಪೆರೆ ಸುರು ಮಲ್ತಲ. ಪೊರ್ತು ನೆತ್ತಿಗೇರೊಂದು ಬರೊಂದುಂಡು. ಇತ್ತೆ ಲೀಲನ ನಡಕೆಡು ತುಂಬುದ ಜೀವಕಲೆನೇ ಇಜ್ಜಿ. ಬಂಗ್ರ ಮಂಜೇಸರದ ಸುದೆತಡೆ ಎತ್ತನಾಗ ಬಡಕಾಯ್ದ ರೈಲು ಬರ್ಪುನ ಕೂಕುಲು ಕೇಂಡು. ನನ ರೈಲು ಪೂಯ್ಬಕ್ಕನೆ ಸಂಕ ಕಡಪುಗಾಂದು ಅವಲೇ ಬರಿಟು ಉಂತುವಲು. ರೈಲು ಕೂಕುಲು ಪಾಡೊಂದು ಡಬಡಬ ಮಲ್ತೊಂದು ಪುಗೆ ಬುಡೊಂದು ಪೋಂಡು. ವರ ಲೀಲನ ತಿಗಲೆಲ್ಲ ಚೂರುಡೆ ಡಬಡಬ ಬೊಟ್ಟುಂಡು. ಮಜ್ಜಿದ ರೈಲು ಮುಟ್ಟೊಡು ಪೋನಗ ಐತ ಶಬ್ದನೆ ಅಂಚೆನೆ. ಏತು ಗಟ್ಟಿದ ತಿಗಲದ ಎಲ್ಲ ವರಕ್ಕೆ ಬೊಮ್ಮರ್ದು ಪೋಪೆ. ರೈಲು ಪೋಯಿ ಬೊಕ್ಕ ಲೀಲ ಮೆಲ್ಲ ಚಲ್ಲಿಗೆ ಬರ್ತದು ಸಂಕೊಡೆ ಮೆಲಾನೆ ಜಾಗೃತಿಡು ಬಕ್ಕರ ದೀಪಲು. ಪಟ್ಟೆದ ಇಡೆತ್ತ ಸಂದಡು ಸುದೆತ್ತ ಒಯ್ಲು ತೂನಗ ತಿಗಲೆ ತಸಕ್ಕ ಪಣ್ಣಡು. ಸುದೆ ಕಡತ್ತದು ಚಲ್ಲಿಡ್ದು ತಿತ್ತು ಜತ್ತದು ಪಣಿ ಬೀಸ ಬೀಸ ನಡಪೆರೆ ಸುರು ಮಲ್ತಲ. ಕುದುರೆ ನಾರಾಯಣನ ಇಲ್ಲದ ಬಾಕಿಲ್ಗೆ ಎತ್ತನಾಗ ದೊಂಡೆ ಪಸೆ ಆಚಂಡು. ಅರಣೆ ಇಲ್ಲದ ಬಾಕಿಲ್ದ ತಡಮೆದವಲು ಅಂತದು ಓ ವಾಲೆ ಪಣಿ ನೀರು ಕೊರ್ಲ ಅಂದು ಲೆತ್ತು ಪಂಡಲ. ನಾರಾಯಣನ ಮಗಲು ಚೆಂಬುಡು ನೀರ್ಲ ಒಂಜಿ ತುಂಡು ಬೆಲ್ಲಲ ಪತೊಂದು ಬತ್ತಲ. ಬೆಲ್ಲನ ಬಾಯಿಗೆ ದಕ್ಕದು ನೀರು ಪರ್ದು ಬರ್ಪೆ ಮಗ ಪಂಡದು ಅಲ್ತು ಪಿದಡಿಯಲು. ಲೀಲಾ ಇನಿ ಭಾರಿ ಅಸ್ಕದೆ ಪೋತಲ. ಎಂಚಲ ಕಣಿಸೀರ್ತದ ತೂಡು ಕಡತದು ಕಟ್ಟ ಪುಣಿಯೇ ಬತ್ತದು ಕಡಲ ಬರಿತ ಅಲೆನ ಇಲ್ಲದ ಸಾಧಿಪತ್ಯಲ. ಅಪ್ಪೆ ಭತ್ತಿನ ತೂದು ಸೀನನ ಮೋನೆಡು ತೆಲ್ಕೆ ಮಿನ್ಕಂಡು. ಯಾಪಲ ಅಪ್ಪೆ ಬನ್ನಗ ಲೋಕಣ್ಣನ ಹೋಟೆಲ್ದ ಒಂಜಿ ಕಟ್ಟ ಕೋಳಿ ಬಜೆ ಕನಪಲ. ಮಗೆ ಜವಣೆ ಆಂಡಲ ಅಪ್ಪೆ ಕನಪುನ ಕೋಳಿ ಬಜೆತ ಅಂಗು ಬುಡಂದು. ಸೀನೆ ಬತ್ತದು ಅಪ್ಪೆನ ತರಟಿತ್ತಿನ ಪುಡೈ ಜಬಡ ತೂಪೆ. ಪುಡೈ ಖಾಲಿ ಖಾಲಿ ಗೋಳಿ ಬಜೆತ ಕಟ್ಟಲ ಇಜ್ಜಿ. ಆಣನ ಮೋಣೆ ಎಲ್ಲಿ ಆಂಡು ಅಪ್ಪೆನ ಮೋಣೆ ತೂಪೆ. ಇತ್ತೆ ಲೀಲಗು ದುಃಖ ಒರನೆ ಉರ್ಕರೊಂದು ಬತ್ತಿಲ ಕಾಂಡು. ಕಣ್ಣಡು ನೀರು ತಮ್ಮೆಲಂಡು. ಸೀನಗು ಒರಾನೆ ಪೂಡಿದು ಲೋಕ ಇಜ್ಜಿ. ದಾನೆಂಡಪ್ಪೆ ಅಂದಕೀನಿ. ಲೀಲನು ಒಯ್ಯಪ್ರದ ಹುಲ ಇಲೆತೊಂದು ಪೋದು ಮುಕ್ಕಲಿಗೆಡುಕೊಲ್ಲಾಯಿ. ಲೀಲಾ ಮಂಗಿರ್ಲಿನ ಉಪತ್ರನ ಪಂಡಲು. ಆಂಡ ಪೊರುಪುನ ಉಪತ್ರನ ಪಂಡಿಜಲು. ಒರಾನೆ ಪಂಡ ಸೀನಗು ಪಿಸಿರು ಬತ್ತಂಡ ಒಂತಿನಲ್ತೆ ಸೀದಾ ಪೋದು ಪೊರುಪುನ ಜುಟ್ಟಡು ಪತ್ತೊಂದು ಒಯ್ತೊಂದು ಬರುವೆ ಅಂಚಿನ ಕೋಪದಾಯಿ. ಆ ಪೋಡಿಗೆಗೆ ಸೀನಗು ಪನಂದ ದೆಂಗಾತಿಯಲು. ಸೀನೆ ಅಮ್ಮ ನನ್ನ ಈರು ಮುಡೈ ಬೇರಗ ಪೋಪುನ ಬೊಡ್ಚಿ. ಎಂಕ್ ಈರಿನ ಬುಂಡೆ ಈರು ಗತಿ ಉಂಡು. ಈರೇನು ಯಾನ ತಾಂಕುವೆ. ಕರಿಯಜ್ಜಗು ಕೂಡ ಒಂಜಿ ಪೊಸ ಓಡ ಬರ್ಪುಂಡಿಗೆ. ಯಾನು ಅರಡಪ್ಪ ಬೆಂದದು ಈರೇನು ಪುರ್ಲುಟು ತಗೋನುವೆ. ನೇನಕ್ಕೆ ಎನ್ನಗ ಲೇಲಕ್ಕೆ ಸಮಾಧಾನ ಆಂಡ. ನನ್ನ ದೂರ ಬೇರಗ ಪೋಪನೇನು ಉಂತಾವನೆಂದು ಗಟ್ಟಿ ಮನಸ್ಸು ಮಂತಲು. ಅಂಚಲ ಬೂಡಂಡ ತ್ಯಾಂಪಣ್ಣನ ಬ್ರೆಂಚಿಡ್ದು ಒಂಜಿ ಪಾವು ಇರುಪುಗರೆ ಕಂತು ಬೀಡಿ ಕಟ್ಟಣ್ಣ ಆಂಡಂದು ನೆಂತುಂಡಲು. ಗಂಜಿಗೆ ಅರಿ ಬೀತದೀದು ಕಡಲ ಬರಿಡ್ದು ಕಚನದ ನಾಲ್ಕೋಲು ಪೆಜ್ಜೊಂದು ಬತ್ತದು ಸೂಪೊತ್ತಾಯಲು. ರಡ್ಡು ನೊಂಗಿಲು ಎರಬಾಯಿ ಸೂಟು ಪಾಡಿಯಲು. ಅಪ್ಪೆಲ ಮಗೆಲ ಗಂಜಿ ಉಂಡೇರು. ಸೀನೆ ಬಯ್ಯದ ಬೆನ್ಪಾಟಗು ಪಿರಡರೆ ಅಟ್ಟಣೆ ಮಲ್ತೆ. ಗಂಜಿದ ಕೊದುಪೆ ಕಂತದು ಅಪ್ಪೆನ ಕೈತಲದಿ ಬಲೆಲ ದಂಡಲ ಪತ್ತೊಂದು ಅಮ್ಮ ಕೈಂಗಿ ಕೊಡು ನಾನಾಯ್ಪಕ್ಕೆ ಪೋಯಿಟ್ಟು ಬರ್ನ ಪನ್ನಗ ಲೀಲಾ ಪಂದುನ ತೋಜಿ. ಸೀನಗು ಅಪ್ಪೆ ತಟ್ಟಿಗೆ ಹೊರಗದು ಕುಲ್ಲುದಿನ ತೂದು ಒರಾನೆ ತಿಗಲ ಚೂರುಡು ಎಡ್ಪೆರೆ ಸುರಾಂಡ್. ದಂಡನ ಅಂಚಿದಕ್ಕಿ ಬಲಿನ ಇಂಚಿದಕ್ಕಿ ಒಂಜೆ ಉಸುಲುಗು ಉಲೈ ಪಾರು ಬತ್ತದ ಅಪ್ಪೆನ ಪತ್ತು ಕುರ್ಕಾಯಿ. ಲೀಲಾ ಅಡೇಗೆ ಮಗನ ಚಕ್ಕಿಲು ಬುರಿಯಲು. ಮೋನೆ ಒಂಜಿ ಮೈಕ್ ಪೀಂಟ ಇಲಕ್ಕಾತಂಡು. ಬಲತ ಕೈ ಮುರುಂಟು ಕಟ್ಟದಂಡು. ಒಂಜಿ ಕಣ್ಣುಲ ಮುಚ್ಚಿದಲು. ಪಾತೆರ್ರೆ ನಾಲೈ ಮಕರುಜಿ. ನೀರು ತುಯಿನ ಸೀನಗು ಜೀವನೆ ಪೂಯಿಲ ಕಾಂಡು. ಅಮ್ಮ ಅಮ್ಮ ಅಂದ್ ಅಲೆನ ಕುರ್ಕಾಯಿ ಮಣಿಪುಜಲು ಉಪ್ಪ ಎಂಡ ಅಮ್ಮಕ್ಕೆಂದಾಯಿ ಎಂಡ ಅಮ್ಮಕ್ಕೆಂದಾಯಿ ಜೋರುಡೆ ಬೊಬ್ಬೆ ಪಾಡಿ ಆತನಗ ಪಾಡಿಡಿತ್ತಿನ ಮೋನೆ ಸುಧಿ ಕೇಶವೇ ಪಾರ್ಬತ್ತಿರು ಮುಟ್ಟ ಮುಟ್ಟ ಇಲ್ಲದ ಭವಾನಿ ಅಮ್ಮುಣಿ ತೇಜಕ್ಕ ಮಾತ ಸೇರಿಯರು ಎಂದಾಯಿ ಎಂದಾಯಿ ಮಾತಿರ್ಲ ಗಾಬಿರಿ ಆತೀರು ಪೊಂಜೋ ನಕಲು ಲೀಲನ ಅಂಗೈ ಪೂಜೇರು ಕಾರ್ದಡಿ ತಿಕ್ಕೇರು ಬಾಯಿಗೆ ನೀರು ಮೈತೇರು ಗರ ಗರ ಪಣದ ರಡ್ಡ ಮುಕಲಿ ನಿಂಗಿನ ಲೀಲ ಬೊಕ್ಕ ಮಣಿಪುಜಲ ಆತನಗ ಕರಿಯಣ್ಣೆಲ ಬೊಕ್ಕ ಕೆಲವು ಚವಣಿರ್ಲ ಪಾರ್ಬತ್ತೇರು ಕರಿಯಣ್ಣೆ ಲೀಲನ ಕೈತ ನಾಡಿ ಪತ್ತು ತುಯ್ಯರು ಸೇನಗೆ ಧೈರ್ಯ ಪಂಡೇರು ಜೀವು ಬೆಪ್ಪುಂಡು ಆಯ್ನಾತ್ ಬೇಗ ಬಂಗ್ರ ಮಂಜೇಶ್ವರದ ಸುಬ್ಬರಾವ್ ಡಾಕ್ಟರ್ ನಡೆಕೊನೋಡು ಪಜೆ ಲೀಲ ನೈಟ್ ಚೆಪ್ಪುಡಾದು ಬಲ್ಲಿಡು ದಂಡಿಗೆ ಕಟ್ಟಿಯರು ರಡ್ಡು ಜನ ದುಂಬುಡಿ ರಡ್ಡು ಜನ ಪಿರವುಡಿ ಪುಗೆಲ್ ಕೊರಿಯರು ಬೀಸ ಬೀಸ ಕಟ್ಟಪುಣಿ ಕಡತದು ರೈಲ್ದ ಪಟ್ಟದ ಬರಿಯೇ ಬಲಿಪೆರೆ ಸುರು ಮಲ್ತೇರು ಎಡ್ಡೆ ಕತ್ತಲೆ ಅನಗ ಡಾಕ್ಟ್ರಿನ ಸಾಪುದ ಬಾಕಿಲ್ಗೆ ಎತ್ತಿಯರು ಡಾಕ್ಟ್ರ್ ಪಿದೈ ಪತ್ತೇರು ದಂಡು ಚಪುಡಾದು ಪಜೆ ಬುಡ್ಪಾದು ಪರಿಸೆ ಮಲ್ಪುನಗ ಲೀಲಾ ದೇವೆರ ಪಾದ ಸೇಡ್ತಾದಿತ್ತಂಡು ಬತ್ತಿ ಸಾದಿಗೆ ಸುಂಕೋ ಇಚ್ಚಿ ಪಂಡಿಲಕ ಕೂಡ ಲೀಲನ ಪಚೆಟ್ಟು ಸೊಂದುದು ದಂಡು ಕಟ್ಟದು ಪಿರಪಿಚಿರಿಯರು ಸೇನೆ ಬಾಹನನೆ ತರೆಕ್ ಪೋರಿಲಕ್ಕ ಅರಿಯೋ ಮುರಿಯೋ ಬುಳ್ತೊಂದುಲ್ಲೆ ಸೀನಗೆ ಇತ್ತಿನ ಒಂಜಿ ಆಸರೆ ದೇವೇರ್ನ ಕೈ ಸೇರಂಡು ಲೆತ್ತ ಕೇರುನ ಗತಿದಾಂತೆ ಪೋಯಿ ಸೀನೆ ಊರ್ದಕಲು ಮಾತ ಸೇರಿಯರು ತರವಾಡದ ಚಮ್ಮಾರು ದುಂಬುಂತುದು ಕಡಲ ಬರಿಟೆ ಲೀಲನ ಪುಣ್ಯ ಮಲ್ತಿರು ಇಲ್ಲಡೆ ದುಃಖದ ತುಡರ ಕೈತಲು ಪಜೆಟ್ಟು ಕೊಲ್ಲರಲ ಗತಿದಾಂತಿನ ಸ್ಥಿತಿ ತೂದು ನೆರೆಕರೆತ ಪೊಂಚೋನಕ್ಲು ಸುತ್ತಮುಟ್ಟ ಉರಿಯುರಿ ಉಂತು ನಿಂದು ನಿಘಂಟು ಮಲ್ತೇರು ಸೇನೆ ಕಡಲ ಬರಿತ ಪೊಯ್ಯಡು ಕೊಲ್ಲೊಂದು ಬಿರಿಬುಡಾಂದೆ ಬರೊಂದೊಪ್ಪನ ಸಿರೆಕಲೇನು ತೂವಂದೇ ಉಲ್ಲೆ.